ಐದು ಪಕ್ಕನ ವಾಲಿಬಾಲ್, ಚೆಂಡಾಟ, ಕಬಡ್ಡಿ, ಹಗ್ಗಜಗ್ಗಾಟ, ಓ ಓ ಓ ಏತುಂಡು ಏತಿಚ್ಚಿ ಬಂಡ್ರೆ ಸಾಧ್ಯ ಎನ್ನಲ ಚಡ್ಡಿನ ಸರಿಗಡಿ ಆದಿರ್ದೆ ಇತ್ತೆ ಮಾತ್ರ ಎನ್ನ ಚಡ್ಡಿ ಸರಿಗಡಿಲ್ಲ ತೋಜ ಪಪ್ಪ ಮೀದು ಬಲೆ ಟರರನ್ ಟರರನ್ ಪಪ್ಪ ಮೀದು ಬಲೆ ಬೇಗ ಮೀದು ಬಲೆ ಟರರನ್ ಟರರನ್ ಲೈಬೈ ಸಾಬುನು ಪಾಡ್ನ ಮೇಕೆ ಕಿರ್ಮೂಡು ಅಮ್ಮ ಸಾಬುನು ಪಾಡ್ನ ತರೆ ಕಿರ್ಮೂಡು ಅವು ಆ ಎಂಸಿ ಬಂದ್ಪುನಾರೆ ಆರು ಕುಳೋರು ಐನಿ ಆರೇ ಕೊನೋಡು ಅಲ್ಪ ಅಲ್ಪ ಪ್ರತಿಭೆ ಮಾತ್ರ ಮಸ್ತ್ ಉಂಟು. ಅವಕಾಶ ಕೊರ್ರೆ ಬೋಡಿಗೆ ಅವಕಾಶ ಕೊರ್ರೆ ಬೋಡಿಗೆ ಅಪ್ಪಿ ನಿಖಲ್ ರಿಕ್ಷೋಡ್ ಬಲ್ಲೆ ಮೆನಲೆ ಮೆಲಾನ್ ಎಲ್ಲ ಎತ್ತಂಡೆ ಅವ ತೊಂದರೆ ಅಜ್ಜಿ ಆಯ್ ವಾನಮ್ನೆ ಅಂಡಲ್ಲ ಬುರ್ತಿಗೆ ತುಲಾ ಪಾಲೇನ್ ವೆರಿ ಗುಡ್ ಜೋರನ್ನ ತಾಟಿ ಕೊಡ್ಲೆ ಜೋಕ್ಲೆ ಕಂಜಿ ವಾವ್ ನೈಸ್ ಅಲ್ಲ ಯಾವ ಮೇ ಬುಡ್ ಮೇ ನನ್ನ ಬುಡ್ ಬಾರಿ ಪೊರ್ಲುಡು ಕುಸಲ್ಡ್ ನಡತೊಂಡು ಪಾತ್ರೊಂದುಲ್ಲೆ ದಯಬಂಡ ಎಂಕುಲು 4 ಕ್ಲಬ್ ದಾಕಲು ಒಟ್ಟು ಸೇರ್ತ ಸರಿ ಎಂಕುಲು ಈ ಒಂಜಿ ಕೂಟಡು ಭಾಗಿಯಾದ ಜೊತೆಯಾದ ಸ್ಪರ್ಶ ಕಲಾ ಮಂದಿರದ ಕಂಡುಡು ಎಂಕುಲು ಈ ಒಂಜಿ ಕೆಸರ್ದ ಗದ್ದೆಯನ್ನು ಏರ್ಪಡಿಸೋದು ಐಟ್ ಜೊತೆ ಸೇರದು ಬಾರಿ ಒಂಜಿ ಖುಷಿನ ಪಡೆತ ಆ ನೆನಪು ಇನಿಯಂಕ ಅವನುಂಡು ಈ ಒಂಜಿ ಅವಕಾಶ ಮಂತುಕೋರು ನಂಚಿನ ನಾರಟೋದ ಅಧ್ಯಕ್ಷರಾಯನ ಸುರೇಶ್ ಶೆಟ್ಟಿ ಅಂಚನೆ ರೋಟರಿ ಕ್ಲಬ್ ಸಿದ್ದಗಟ್ಟೆ ಪಲ್ಗುಣಿದ ಅಧ್ಯಕ್ಷರಾಯನ ಶಿವಯ್ಯರಿ ಅಂಚನೆ ರೋಟರಿ ಕ್ಲಬ್ ಮಡಂತೇರ್ದ ಅಧ್ಯಕ್ಷರಿಗೆಲ್ಲ ನಿತ್ಯಾನಂದರಿಗೆ ಮಾತರಿಗೆಲ್ಲ ಯಾನು ಸನ್ಮಾನವನ್ನು ಸಂದ ಒಂದು ಭಾಗ್ಯಾಯನಕ್ಕೆ ಯಾನು ಧನ್ಯವಾದವನ್ನು ಅರ್ಪಿಸೋನು ಅಧ್ಯಕ್ಷರು ಬಕ್ಕ ಸರ್ವ ಸದಸ್ಯರಿಗೆಲ್ಲ ಸನ್ಮಾನ ಅಂಚನೆ ಸಿದ್ದಗಟ್ಟೆ ಪಲ್ಗುಣಿ ರೋಟರಿ ಕ್ಲಬ್ ನೇತಲ ಸರ್ವ ಸದಸ್ಯರಿಗೆಲ್ಲ ಅಧ್ಯಕ್ಷರಿಗೆಲ್ಲ ಸನ್ಮಾನ ಒಂದು ಇಂಥ ಈ ಆಟಿರೋಜಿ ಕೂಟದ ಪ್ರೋಗ್ರಾಮ್ ನಮ್ಮ ಪ್ರತಿ ವರ್ಷ ಮನ್ಪುರಂಚಿನ ಅಂಜಿ ಪ್ರೋಗ್ರಾಮ್ ದಾದವಂಡ ನಮ್ಮ ಪ್ರತಿದಿನ ಮೀಟಿಂಗ್ ಹೋದ್ ಬರ್ತದೆ ಮೀಟಿಂಗ್ ಮನಸ್ಸು ಬಂದದ್ದು ಬರ್ಪುನ ಇಲ್ಲ ಇನ್ನೇ ಒಂಜಿ ಸೇರ್ನೆಗಳ ಮಹತ್ವ ಉಂಟು ನಮ್ಮ ಫ್ಯಾಮಿಲಿದ ಪೂರ ಜೋಕುಲು ಬೊಕ ನಮ್ಮ ಪೂರೆಲ್ಲ ಫ್ಯಾಮಿಲಿ ಮೆಂಬರ್ ಸೇರ್ದು ಒಂಜಿ ಕೆಸಡು ಒಂದಿನ ಈ ಕೆಸಡು ಗೊಬ್ಬು ನಂಚಿನ ಎಂಕ್ಲೆಲ್ಲ ಕೆಸಡ ಆಸೆ ಒಂದು ನಾನು ಎಂಕ್ಲೆಗೆ ಅನಿವಾರ್ಯ ಕಾರಣ ಸೇರ್ರೆ ಇದ್ದೀನಿ ಲಾಸ್ಟ್ ಟೈಮ್ ಎಂಕ್ಲು ಮರೆಪೇರಿಜ್ಜಿ ಪ್ರೋಗ್ರಾಮ್ ನಮ್ಮ ಒಟ್ಟಿಗೆ ಮಂಚಿನ ಪ್ರೋಗ್ರಾಮ್ ಎಂಕ್ಲೆ ಒಂದು ಅನಿವಾರ್ಯ ಕಾರಣದ ಎಂಕ್ಲೆ ಬರ್ರಾಜಿ ಅಧ್ಯಕ್ಷರು ಬಂಡ್ಲೇಗನಿ ಪ್ರತಿ ವರ್ಷ ನಮ್ಮ ಪೂರ ಸೇರ್ದು ಇಂಚಿನ ಒಂಜಿ ಪ್ರೋಗ್ರಾಮ್ ಮನ್ಪೋಡು ಬಂದ ಯಾನ ನಿಜವಾದ ಎಂಕಲ ಪೂರೆಲ್ಲ ಆಶೆ ನಮ್ಮ ಒಂಜಿ ಕ್ಲಬ್ ಅಂತ ಹೇಳಿದ್ರೆ 2-3 ಕ್ಲಬ್ ಸೇರಿದು ಅಂತ ಮಹತ್ವ ಜಾಸ್ತಿ ಪೂರೆಲ್ಲ ಫ್ಯಾಮಿಲಿ ಬರ್ತೀರ ಪೂರೆಲ್ಲ ಗುರ್ತಾಕೊಂಡು ಪೂರೆ ನಮ್ಮ ಒಟ್ಟಿಗೆ ಸೇರಿದ ಒಂದು ಎಂಜಾಯ್ ಮನ್ಕೊಳ್ಳಿ ಮನ್ಪು ನಂಜಿ ಉದ್ದೇಶ ನಾನು ನೆಕ್ಸ್ಟ್ ಎಂಕ್ಲು ಮನ್ಪು ಲೆಪ್ಪು ಅಂಬ ಒಂಜಿ ಆಶೆ ಉಂಡೆ ಎಂಕಲ್ದ ನಿಕಲು ಪೂರೆಲ್ಲ ಎಂಕಲ ಕ್ಲಬ್ ಮತ್ತು ಭಾಗವಹಿಸೋದು ನಿಕಲ ಊರೆಲ್ಲ ಎಂಕಲು ವಿನಾಂತಿ ಮಾಡ್ತದಲ್ಲ ಅವಕಾಶಕ್ಕಾಗಿ ಧನ್ಯವಾದಗಳು. ಕ್ಲಬ್ದ ಕಾರ್ಯದರ್ಶಿಗಳು ನಾರಾಯಣ ಸಿ ಪೆನ್ನೆ ನೆಕ್ಸ್ಟ್ ಕಾರ್ಯಕ್ರಮ ನಮ್ಮ ಒಂದೇ ದಿನಕ್ಕೆ ತುಂಬೆ ಈ ಕಾರ್ಯಕ್ರಮ ನಮ್ಮ ಕುಟ್ಟಬಾರ್ದು ಬಾರಿ ಯಶಸ್ವಿಯಾಗಿ ಈ ಕಾರ್ಯಕ್ರಮ ಮಲ್ಪುಗ ಆರೋಗ್ಯ ವಿಭಿನ್ನತೆದ ಒಂದು ಮಲ್ಪುಣಂಚಿನ ಕಾರ್ಯಕ್ರಮಗಳು ಸುರೇಶನ್ನೇ ಎತ್ತಿಬೇಕಾಯಿ ಅಂಚನೆ ನಮ್ಮ ಮೈಕಲ್ಟಿ ಕೋಸವರನ್ನ ಆತ್ಮೀಯ ಮಿತ್ರಿ ನುಡದ ಸೊನ್ನೆ ಸಂದಾಯಿತ ಮತ್ತೊಂದು ಈ ಕಾರ್ಯಕ್ರಮ ಕಂಡ ದಪ್ಪರಾಗಿದ್ದು ಈಗಲೇ ಕಂಡ ದಪ್ಪರೆ ಅವಕಾಶ ಮಸ್ತ್ ಉಂಟು ಪಕ್ಕಡಿಂದ ಮಿತ್ತುಕೊಳ್ಳುವುದು ಟೈಮ್ ವೇಸ್ಟ್ ಮಾಡ್ಬಿಟ್ಟು ಕಂಡ ಬದತ್ತದೆ ಕಣ್ಣದ ಮಣ್ಣ ಕಂಡದ ಮಣ್ಣದ ಆ ಕಮ್ಮನ ಜೊತೆಲ್ಲ ನಿಜವಾದ ಅರ್ಥ ಬರೋದು ಯಾಕಂದ್ರೆ ತುಂಬ ನಮ್ಮ ಕಂಡೋಡು ಕೂಡ ಸಾಗೋಲಿಂದ ಕೊಟ್ಟುಗ ಅತನ ಮಣ್ಣನ್ನು ಕುಚ್ಚಿದು ಬದುಕೋಗಿತ್ತ ಅಂಚಿನ ಕಾಲಘಟ್ಟೋಡು ನೆಂಪು ಮಾಡ್ಕೊಂಡಿದ್ದ ಕಾರ್ಯಕ್ರಮವನ್ನು ರೋಟರಿ ಕ್ಲಬ್ದ ವತಿಯಿಂದ ಹೋದರು ನೀವು ಮಾತಾಡಲ್ಲ ಕಂಡು ಈ ಕಾರ್ಯಕ್ರಮವನ್ನು ನೋಡಿ ಧನ್ಯವಾದಗಳು ನಾರಾಯಣ ಸಿಂಗ್ ಬಂಟ್ವಾಳ ರೋಟರಿ ಕ್ಲಬ್ ಟೌನ್ ನಗರಕ್ಕೆ ಸದಸ್ಯ ನಮ್ಮೊಟ್ಟಿಗೆ ಅಕ್ಕಲು ಮೌನೋಡೆ ನಮ್ಮ ನೆಕ್ಸ್ಟ್ ಶುಭಾಶಯ ಸಲಹೆ ಬಗ್ಗೆ ಎಂಟು ಪಾತ್ರ ಬಂದ ಈಶ್ವರನ್ನು ನನ್ನ ವ್ಯವಸಾಯ ಮಾಡಿ ಸಕ್ರಿಯ ಸದಸ್ಯರಾಗಿ ಸಾಧ್ಯತೆ
ಸ್ಪರ್ಧೆ ಆಡತ್ತ ಏರಿಗೆ ಏರ ಎನ್ನ ಪ್ಯಾಂಟ್ ಪೋಡು ಒಂದು ನಿಮಿಷ ಇನ್ನ ಪ್ಯಾಂಟ್ ಉಲ್ಲ ಇದಲ್ಲ ತೊಂದರೆ ಆಗ್ತಿದೆ ಹೋಗ್ಯಾ ಭಾರಿ ಮಾತ ಇನ್ನಿತೈ ಕೆಸರ್ದ ಕಂಡುಡು ಭಾರಿ ಉಲ್ಲಾಸರುಲ್ಲೇ ಪೂರ ಅದೇ ಭಾರಿ ಉಲ್ಲಾಸ ಜೋಕ್ಲೇನ ಒಂದು ಗೊತ್ತಿಲ್ಲ ಜೋಕ್ಲೆ ತೋಣಕ ಮಸ್ತ್ ಖುಷಿ ಆಗ್ತದೆ ಕೆಲವು ಜೋಕ್ಲ ಏನು ಗೊತ್ತಾಗಲ್ಲ ಅಂದಮ್ಮ ಆಧಾರ್ ಕಾರ್ಡ್ 19 ಆಪಣ ಅಂತೆ ಖಂಡಿತವಾದ್ಲ ಮಕ್ಕಳು ಚಿಕ್ಕನವೇ ಚಾನ್ಸ್ ಮಾಡಿದ್ದು ಭಾರಿ ಗಮ್ಮತ್ತು ಮಾಡ್ತಾರೆ ಮೂಲ ಗೇಮ್ಸ್ ಮುಗಿದ ಅರ್ಧ ಗಂಟೆ ಅನ್ ಮೂಲ ಪೊಂಜ ನಕ್ಲ ಚರ್ಚೆ ಆದ್ನು ಅರೆ ಯಾರು ಬಲ್ತಿದ್ದೀರಿ ಮೆಲ್ಲ ಬಲ್ತೀನಿ ಯಾನ್ ಬಲ್ತಿದೆ ಅಂಚ ಇಂಚ ಅಂದೆ ಬುಲ್ತುಲೆ ರೂಪಕ ಮೂಲ ಪಾತ್ರ ಆರು ಕೂಡ ಬಂದ್ಪುಣಿ ಎನ್ನ ಕಾರ್ಡ್ ಇತ್ತು ಎಂಚ ಪೋಪುಣಿ ಅನ್ ಕೆಸರ್ ಸ್ಪರ್ಧೆ ಭಾರಿ ಅದು ಸುಲಭ ಇತ್ತು ನಮ್ಮೇಟ ಅರುಣ ಕೌಲೆ ಮೇರೆ ವಿಸಿಲ್ ಕೇಂದಿ ಹೋಯ್ತಾವ ಕುಕ್ಕರ್ದನಿ ಇನ್ನ ರೆಫ್ರಿನ ವಿಸಿಲ್ ಕೇಂದಿ ಎಂಚ ಆರ್ ಮುಜಿಲ್ ಇಲ್ಲ ಕೇಂದಿ ಅಂತ ಮೂಜಿ ವಿಸಿಲ್ ಹಾಕ ಪೋಪುಣ ಅಂದ ತೀರ್ ಐತೊಟ್ಟಿಗೆ ನಮ್ಮ ರಾಜೇಶ್ ಮಾಸ್ಟರ್ ಆ ರಾಜಸ್ಥಾನ ಪನ್ನೊಂದುಲ್ಲೇರ ಅಲ್ಲೇ ಮಾಸ್ಟರ್ ರೆಫರಿ ಕೈತಲ್ಲೇ ಉಳ್ಳೇ చాలా తేజీ ఇంకా కమలದ హీరోయిన్ ರೂಪಕ್ಕೊಲ್ಲೇರು ఒక ఇంకా కాలిన్ అంటూ పనడు తెచ్చి ಆರೆ ಸಂದೆ ಬೆಂಜಿ ಗೊತ್ತುಂಡ ಎಂಗಲ ಕಾಲಿನ್ ಬತ್ತಿ ನಿರ್ಧಾರ ಎಂಗುಲೆಲ್ಲ ಟಿಲ್ಲರ್ ಕೊಂಡು ಬಂದ ಬಾಕಿ ಮಾಡ್ದ ಆರೆ ನಾ ಸುತ್ತು ಬತ್ತಿದೆ ಒಂದು ವೈಟ್ ಬರ್ಪುಡು ವಾ ಸೆಕ್ಷನ್ ಬರ್ಪುಡು ಮಾನವನಿ ಮುಖದ್ದಮೆ ಮಾಡು ಆ ಸೆಕ್ಷನ್ ಬರ್ಪುಡು ಮಾನವನಿ ಮುಖದ್ದಮೆ ಮಾಡು ಇದು ಎರಡನೇ ಕೊರ್ಲೆ ಕೇಸ್ ಬೇಗ ಹೆಂಗೊಂಜಿ ಟಿಲ್ಲರ್ ಗೊತ್ತು ನೋಡಿ ಓಕೆ ರೆಡಿಯಾ ಚಿಕನ್ ಸುಕ್ಕ ಹಾ ಬೊಕ್ಕ ಪಲ್ಯದ ಚಟ್ನಿ ಚಟ್ನಿ ಕಡಲೆ ಪಲ್ಯದ ಚಟ್ನಿ ಬರಿ ಶೋಕದ ಆಯ್ತೊಟ್ಟಿಗೆ ಈಗ ರಾಮಚಂದ್ರ ಭಟ್ನ ಓನಸ್ ವೆಜ್ ಓನಸ್ ಅವು ರಾಮಚಂದ್ರ ಭಟ್ ಸುಕ್ಕ ಬತ್ತಿ ಹೋಗ ವೆಜ್ ಸುಕ್ಕ ಆರೇ ಮಲ್ಪದ ಕನ್ನದಿನಿ ರಾಮಚಂದ್ರ ಭಟ್ರಿ ಈ ಪನ್ನಪೂರ ಇದ್ದಿನ ಮೂಲ ಕಂಪ್ಲೀಟ್ ದುಃಖ ಆಪಣ ಅಂದಿತ್ತೆ ಅಂಚ ಓಕೆ ಮಾತ ನಮ್ಮ ರೋಟ್ರಿಡ್ ಬಟ್ನಗುಲ್ಲೇರಿ ಸೆಟ್ನಗುಲ್ಲೇರಿ ಬೊರಬಲುಲ್ಲೇರಿ ಸಾಯ್ಬೇರು ಉಳ್ಳೇರಿ ಮಾತೆಲ್ಲ ಉಳ್ಳೇರಿ ನಮ್ಮಲ್ಲಿ ಒಂಜಪ್ಪೆ ಜೋಕುಲ್ಲೇಕ ಮಾತೆಲ್ಲ ಉಳ್ಳೇರಿ ಖಂಡಿತವಾದ ಅಜಯ ನಿರ್ಧಾರ ಇನ್ನು 14 ವರ್ಷ నుంచి ರೋಟ್ರಿ ಉಂಟು ಎಸ್ ಖಂಡಿತವಾದ ಆತ ಮಾತ ಜಾತಿ ಮಾತ ವ್ಯವಸ್ಥೆ ಇತ್ನಕಲು ಒಂದೇ ನೆಟ್ ಕೊಡಿಯಲ್ಟಿ ನಿರ್ಧಾರ ಇನ್ನು 14 ವರ್ಷ నుంచి ರೋಟ್ರಿ ಕಳ್ಕೊಂಡು ಅಂಚಿನ ಇನ್ನು 255 ದೇಶೋಡು ಇನ್ನು 16 ಲಕ್ಷ ಜನ ಸದಸ್ಯರಿಟ್ಟಿದೆ ಒಂಜಿ ರೋಟರಿ ಕ್ಲಬ್ ಅನ್ಕೊಂಡಂಚಿನ ಒಂಜಿ ಸಂಘ ಉಂಟು ವ್ಯವಸ್ಥೆ ಉಂಟು ಆ ನೆತ್ತ ಅಡಿಟಿ ನೀವು ನಡಪುನಂಚಿನ ಮೂಜಿ ಕ್ಲಬ್ದ ಜಂಟಿ ಆಯೋಜನೆ ಕಾರ್ಯಕ್ರಮ ಇನಿ 5 ಜನ ಜೋಕುಲು ಮೂಲು ಅಕಲು ಹೆಚ್ಚು ಏತ್ ಜಾಸ್ತಿ ನರ್ತ ಬೇಜದ ಕನಪೇರ ಅಕಲಿಗೆ 1,000 ಮೊತ್ತದ ಇನಾಮ್ ಕೊರ್ಪೇರಿಗೆ 1,000 ರೂಪಾಯಿದ ಇನಾಮ್ ಒಂದು ಸಂಗತಿ ಮಾಡ್ಬೇಡ ಸಂಗತಿ 1,000 ರೂಪಾಯಿದ ಇನಾಮು ಎಂಗಲ್ನ ಕಾಲಿನ್ ಸಿಕ್ವೇರ್ ರೋಟರಿ ಕ್ಲಬ್ ಗೋರ್ಟೋ ಇಳಿಸಿದ ಪೆರ್ಮೆದ ಸದಸ್ಯರು ಅವ್ರು ಘೋಷಣೆ ಮಾಡಿದೆ ಈತ ಜೋಕುಲು ಒಂದು ಸಂಗತಿ ಹೇಳ್ಬಿಡಿ ಸೊಪ್ಪು ಆಟ ನಡ್ತೊಂದುಂಡು ಸೊಪ್ಪು ಆಟ ಸಜನ 1,000 ಹೆಂಗ್ ಕೊಡೆ 500 ರೂಪಾಯಿದ ನಡ್ತೆ ಮಾರ್ಕೆಟ್ ಕಣಪೆ ಮಗ 500 ಜೋಕುಲೆ ಕೊರ್ಪಾರಿ 200 ಓಕೆ ರೆಡಿಯಾ ರೆಡಿ ಈ ಕುಲ ಒಂದೇ ತುಲೆ ಆಪ್ತ ಮಿತ್ತ ಪಿಕ್ಚರ್ ನಮ್ಮ ವಿಷ್ಣುವರ್ಧನ್ ಕುಲ ಲೆಕ್ಕ ಕುಲ ಒಂದೇ ತುಲೆ ಅದು ಬರ್ಲ ಭಾರಿ ಬರ್ಲು ಬೇಜಾರ್ಲ ಹೆಚ್ಚಿಂದ ಆರೇ ಬರ್ಲು ಅಂದಪ್ಪ ಅಲ್ಲ ಸಂತೋಷ್ ಶೆಟ್ಟಿ ಲಂಚನಿ ಅದು ಒರಿಯೇ ಕುಲ್ದೀಪನಾಗ ಕನ್ನಡ ದೂಪಣಿಗೆ ನಮ್ಮ ಅದೇ ಸಂತೋಷ್ ದುಮ್ಮದ ಪಿಕ್ಚರ್ ಶಶಿಕುಮಾರ್ ಲೆಕ್ಕ ತುಲೆ ಶಶಿಕುಮಾರ್ ಲೆಕ್ಕ ನೆಚೆ ನಾ ತೆಲುಗುನಾಗ ಒಂಜಿ ಮಾಡೋದು ಖರ್ಚಿದ ನಾ ಬರ್ಲಿ ಟಚಪ್ ಮಾಡ್ಬೋದು ಟಚಪ್ ಮಾಡುವ ಅಂಚ ಅದೊಂದು ಸೈಡ್ ವ್ಯೂ ಒಂದು ಫೋಟೋ ಎತ್ತದೆ ಇನ್ನೊಂದು 10,000 ಜನ ತೂಪನೆ ಪಾಡ್ಲಿ ಶುರು ಕಾರಣ ಬಡದಿ ಕಡಪಂಡೆ ಅಂತ ಬಡದಿ ಕಡಪಂಡೆ ಕೊಂಚೂರ ಮೋಟ್ರೆಜಿ ಮುಟ್ಲಿಕ್ಕಿಲ್ಲ ಇಂಕಿನ ಕೋರ್ದಾಟನ ಡೋಂಟ್ ಟಚ್ ನೀವು ಸೊಪ್ಪು ಹಿಡ್ಕೊಂಡು ಆ ಕಡೆ ಓಡಬೇಡಿ ಎದುರುಗಡೆಗೆ ಹೋಗ್ಬೇಡಿ ಪಾಯಿಂಟ್ ಅವ್ರಿಗೆ ಹೋಗ್ತದೆ ನೋಡಿ ಎರಡನೇ ಪಾಯಿಂಟ್ ಈಗ ನಂಬರ್ 1 3 ಅಂಕ ಕೂಡ ಎಡಗಡೆಯ ಶೆಟ್ಟಿ ಅವರು ಓಡುವಾಗ ನೋಡಬೇಕು ಫಾಲೋ ಮಾಡೋರನ್ನ. ಈಗ
ಈಗ ಈಗ 4ನೇ ನಂಬರ್ ನಿಂತ ತಗೊಂಡೋಗಿ ಅಲ್ಲಿ ಬಾಲ ಜೆತ್ತಿತ್ತಲ್ಲ ಬಾಲೆ ಔಟ್, ಔಟ್, ಔಟ್. ಜೋರ್ ಬಂತು ಇದೆ ಇಂದಾತಲ್ಲ ಮಕ್ಕಂಚೂರು ಆತ್ಮವಿಶ್ವಾಸ ಜಾಸ್ತಿ ಒಂಜಿ ಪಾಯಿಂಟ್ ಅದ ಇಮೆ ನಗಲಾಡಿ ಪ್ರಯತ್ನ ಬಲ್ದೆ ಇತ್ತೆ ನಂಬರ್ ಹೂ ಆದಿಪ್ಪು ಯಾವುದು ನಂಬರ್ ನಂಬರ್ 3 ಹಾ ಇತ್ತೆ ಬೈಟ್ ಉಂಟು ಕೂಡ ಮುಕ್ಕಲೊಂಜಿ ಭಯಂಕರ ತೋರ್ದಾಟ ಸಿದ್ಧಗಟ್ಟೆದಾರರೇ ರಟ್ಟೆಕಾಯಿ ದೆತ್ತದ ಪತದಿ ಹಿರೇಗ ಅಭ್ಯಾಸ ತಗೊಂಡೋಗಿ ಸೊಪ್ಪು ಕೂಡ ಸಿದ್ಧಾಟದ ಗುಡ್ಜರ್ ಅದೇನು ಸಿದ್ಧಗಟ್ಟೆದಾರ ಬುಡ್ಚೇರಿ ಕೊನೆಯರಿ ಅನ್ನ ರೋಡ್ರದಾರ ಬುಡ್ಚೇರಿ ಇತೇನ ನಂಬರ್ ಆದಿಪ್ಪು ತಾಯಿರಿಪ್ಪಳೆ 5 ಜನ 5 ನಂಬರ್ ತಗೊಳ್ಳು 5 ನಂಬರ್ ತಗೊಳ್ಳು ತಾಯಿರಿಪ್ಪಳೆ 5 ನಂಬರ್ ತಗೊಳ್ಳು ತಾಯಿರಿಪ್ಪಳೆ 4 ನಂಬರ್ ತಗೊಳ್ಳಿ ಇದಾನ ತಪ್ಪು ಕೂಡ ಪೂಜಾರ ಅಂದ ಮಗಲು ಅಲೆ ಗೊತ್ತುಂಡು ಎಂಚ ಕೊಡೋಡು ಬಾಳೆ ಗೊತ್ತುಂಡು ಎಂಚ ಕೊಡೋಡು ಡೈಮಂಡು ಆಲೆಗೆ ಬಾಬಾ ಬಾಲೆಗೆ ಬಲಿಪುಣ ಮುಖ್ಯ ಆಮೇಲೆ ಬಲ್ಬೋಡು ಒಂದು ನೆಕ್ಸ್ಟ್ ದುಕಾನ ಇದು ಬೈ ಆಪುನ ಇದನ್ನ ಅಗಲಾದಿಗೆ ಕೊಡ್ತು ಬಿಡ್ಲೆ ನಿಖಿಲ್ ಬೇತೆ ಗೊಪ್ಪಲೆ ಏರ್ಲ ತೋರ್ಚವ ಪಿರದರಿಗೆ ದೂರ ಎರಡ ಬನಾಡಿ ಹೊರ ದತ್ತಿಲ ಕವಲ್ಪ್ಲೆ ಶಾಟ್ ಗುಡ್ ಡುಡು ನೆಕ್ಕಿಲ ಟೈಮಿಂಗ್ಸ್ ಉಂಟು ಕೊಡೋಡಿ ಎರಡೆಲ್ಲ ಕೌಂಟು ಕೊಡ್ಪೆ 9 8 ಒಂಜಿ ಮೇಕ್ ಪೋಲೆ ಇರಲ್ಲ ಮತ್ತೊಂದು 7 ಜಪ್ಪಡಿ ಅವಳು ಪದ 5 ಆಜಿ ಚೈನ ಆಜಿ ಚಾರ್ನ ಲೆಕ್ಕ ಏ ಮಾಸ ಆಜಿ ಬರ್ತೀಯ ಯಾವ ಬಡಿ ಆಂಡಲ ಅಕ್ಕ ಜೋರನೆ ದಾಡಿ ಕೊಡ್ಲೆ ರಡ್ಜಲ ಕೊರೋಡೆ ತಾಳ್ಮೆ ಮೆಚ್ಚೋಡು ತಾಳ್ಮೆ ಮೆಚ್ಚೋಡು ಇತ್ತೆ ಏರೆ ತಗೊಳ್ಳಿ ತಪ್ಪೆ ಹೋದಿ ಕಾಜಿಕೊನೆ ಅವತ್ತಂತೆ ನಮ್ಮ ರೋಟರಿ ಕ್ಲಬ್ ಲೋಟರಿಸಿದ ಕಾರ್ಯದರ್ಶಿರಾದ ನಾನು ದುಂಬುಗು ಸಾರಥ್ಯ ವಹಿಸೋಣ್ಣಂಚಿನ ಭಾರಿ ಒಂಜಿ ಜವಾಬ್ದಾರಿದ ಸ್ಥಾನವನ್ನು ವಹಿಸೋಣ್ಣಾರು ಇನಿ ನಮ್ಮ ರಮೇಶ್ ನಾಯ್ಕ ನಮ್ಮ ಒಟ್ಟಿಗೊಳ್ಳೇರಿ ಆರೆ ಇನಿ ನಮ್ಮನ್ನು ಉದ್ದೇಶಿಸಾದ್ರೆ ಮರ್ಯಾದೆ ತೊಂದರೆ ಮರ್ಯಾದೆ ಆತ್ಮೀಯರೇ ಬಹುಶಃ ಸಂದೀಪ್ ಶೆಟ್ರ್ ಎನ್ನ ಶಿಷ್ಯ ಖಂಡಿತ ಅಂದು ಎನ್ನ ಮೋಕ್ಯತೆ ಶಿಷ್ಯ ಎಲ್ಲ ಅಂದು ದಯಪಂಡ ಓಮ್ನಿಡ ಬೈಕ್ಡ ಪಿರಾಡ್ದು ಬೈಕ್ಡ್ ಪಿರಾಡ್ದು ಕುಳಿದು ಬೈ ರಾಸಡ್ ಕಟ್ಟದು ಹೋಯ್ತಂದು ಓಪಣ ಒಂಜಿ ಸಂಗತಿ ಆನೆ ಆದಿತ್ತು ಸಂದೀಪ್ ಶೆಟ್ಟಿ ಶಾಲೆ ಬರ್ಪುಜೇರಿ ಐಕೆ ಹೋಯ್ತಂದು ಹೋತನ ಒಂಜಿ ಶಿಷ್ಯೆ ಪಂಡ ಬಾರಿ ಮೋಕ್ಯದ ಶಿಷ್ಯನ್ನ ಸಂದೀಪ್ ಶೆಟ್ಟಿ ಅಂದ್ರೆ ಬರ್ಸಲ ಬರತ್ತೀನಿ ನಾನು ಪಾತಿರಿಪ್ಲಿ ಬರ್ಸ ಬರ್ಬೋದು ಗದನದ ಅಂಚಾದ ಈ ಒಂಜಿ ಕ್ರೀಡಾ ನಮ್ಮ ಕೆಸಾಡ್ ಒಂಜಿ ದಿನತ್ತ ಮೂಜಿರು ರೋಟರಿ ಕ್ಲಬ್ ಗೋಟು ಸೇರಿದ ಮಲ್ಪುಣ ಅಂಚಿನ ಒಂಜಿ ಕಾರ್ಯಕ್ರಮ ಬಹುಶಃ ಎನ್ನ ಊರ್ದ ರಾಜೇಶ್ ಅನ್ನೆ ಕೋಟಿ ಶೆಟ್ರ್ ಅಂದೇ ಬರ್ಪಣೆ ಅಂಚದಲ್ಲ ಕೋಟಿ ಶೆಟ್ರನ್ನ ಒಟ್ಟಿಗೆ ನಮ್ಮ ಮಾತ ಇಪ್ಪನ ಬಣ್ಣ ಮಲ್ಲ ನಂಗೆ ಮರ್ಯಾದೆ ಇದಾವೆ ಮೂಜಿ ರೋಟರಿ ಕ್ಲಬ್ದಾಗಲ ಮಾತಿರ್ಲ ಭಾರಿ ಸೋಕದ ಒಂಜಿ ಎಂಜಾಯ್ ಮಲ್ಪುಣ ಸಂದರ್ಭ ಬೈದನು ಬತ್ತನ ಅಂಚನ ಮಾತಿರಗ್ಲ ಈ ಒಂಜಿ ಕೆಸಾಡ್ ಒಂಜಿ ದಿನತ್ತ ವಿಶೇಷವಾಯಿನ ಶುಭಾಶಯನ ಕೊರದು ನನ್ನ ಪಾತ್ರ ಧನ್ಯವಾದ ಪಂಡ ಪಂಡ ಈಗ ಪೆಟ್ಟಿಲ ಮಾಡುವರು ನಿತ್ಯ ಮಾಡ್ಪುಣಿ ಅಂದು ಪ್ರತಿಯವರೆಗ್ಲ ಕೈ ಮುಗಿಯುಂಡು ದಯ ಪಂಡ ಕಪ್ಪಾದನು ಅಂಡ ಸುರಜಟ್ಲಿ ಬಂಡೇರು ಪೂರ ಮಾಡ್ತಿದ್ದಾರೆ ಬಿಲ್ಡಿಂಗ್ ಯಾನ ತಪ್ಪ ಸರ್ವೇರ್ನ ಸಹಕಾರೋಡು ಯಾಡು ಕಾಲಿ ಒಂಜಿ ಪೂರ ಜನತ ಒಟ್ಟಿಗೆ ಏರು ಲಕ್ಕದ ಒಂತೂರು ಬಣ್ಣೆ ಕೊಂಜಿ ಯಾನ್ ಚೂರು ಉದ್ದ ಇಂಥ ಮುಲ್ಪ ದೂಲೆಗೆ ಎಂಗೆಲ್ಲ ಕ್ಲಬ್ ಪೂರ ತೂಂಡ
ಸುರುತ ಮೆಂಬರ್ ರಮೇಶಣ್ಣ ನಾನು ಚೂರು ಉದ್ದ ಅಂಚ ಉದ್ದ ಇದ್ರಾಗ್ಲು ಏನು ಪಂಡ ನಾಡ್ದು ಜನ ಪ್ರೆಸಿಡೆಂಟ್ ಬರ್ತೀನಿ ಎಲ್ಲ ಮಾಡ್ರಿ ಉದ್ದ ಇದ್ರಾಗ್ಲು ಏನು ಅಂಚ ಪ್ರೆಸಿಡೆಂಟ್ ಮಾಡ್ತಿನಾಗ್ಲೇ ಕ್ಲಬ್ನ ಕರ್ನೋ ಅವಕಾಶ ಆತಿ ತತ್ತಿ ಇವಾಗ ಗೌರವ ಪ್ರತಿ ಒಂದು ವಿಷಯವನ್ನು ಸಹಕಾರ ಕೊಡ್ತೇವೆ ಅಂಚೆ ಯಾನು ಇನಿ ಮುಲ್ಪ ಎತ್ತದೆ ನಾನು ಬಂಡೆ ರಮೇಶ್ ಮಾಸ್ಟರ್ ಪಾವುಲಾರಿ ಸಂಜೆ ಕ್ಲಬ್ ಬಂತಿನಟ್ಟು ನಮ್ಮ ಕೊಂಚ ಒಟ್ಟಿಗೆ ಸೇರಿನ ಭಾಗ್ಯ ದಿಕ್ಕುಂಡು ಏರ್ ಜಾತಿ ಏರ್ನ ಪರಿಚಯ ಕೊಂಡೊಟ್ಟು ಬಂಡ ಎಂಕ 53 ವರ್ಷ ಅಂಡು ನಾನು ಊರ್ತಿದ್ದೀನಿ ಅಂಡ್ ಇನಿ ರೋಟರಿ ಕ್ಲಬ್ ತ್ರೂ ನಂಗೆ ಒಂಜಿ ಕೆಸರು ಕಂಡೊಂಜಿ ಬರ್ಪದಿನ ದಿಕ್ಕುಂಡು ಅದಕ್ಕೆ ಸರ್ವೇರಿಲ್ಲ ಸ್ವಾಗತ ಅಲ್ಲ ಅಲ್ಲೇ ಬಲ್ಲು ಪುನಃ ಸ್ಪರ್ಧೆ ಮತ್ತೆ ನಮ್ಮ ಒಂದು ಈತು ಪುರ್ಲ ಕೂಟ ನಮ್ಮ ಯಾನ ಫಸ್ಟ್ ಟೈಮ್ ಭಾಗವಹಿಸೋದಿಲ್ಲ ಆನ ಇತ್ತದ ಬಲ್ವೈಪು ನೆಟ್ಟು ಬಾರಿ ರಡ್ಡು ಪಾಟಿಲ ಬಾರಿ ಸ್ಟ್ರಾಂಗ್ ಇತ್ತು ಲಾಸ್ಟ್ಗೆ ದಾದನ ಈ ಅಂಜೋಲನ ನೆಟ್ಟು ದಾಳ ಮನ್ಪೇರೆ ಆಯ್ತು ಲಾಸ್ಟ್ಗೆ ದಮ್ಮು ಕಟ್ಟಿದ್ದಕ್ಕ ನಮ್ಮ ಪುಟ್ಟಿದ ಒಂದು ಇಂಚಿಲ ಲಾಸ್ಟ್ ಉಂಟು ಬುಜ್ಜ ನಮ್ಮ ಲಾಸ್ಟ್ ದಾದನ ಅವಿಲೇರಂಜಿ ಬಾರಿ ದಾದ ತಿಂದು ಬೈದ ಬಾರಿ ಸ್ಟ್ರಾಂಗ್ ಬೈದ ಅಂದ ಈಗ ಡೌಟ್ ಅಂಚ ತೋಜು ಬೊಕ್ಕ ನಮ್ಮ ಮೇರು ಪಿಂಕಿದಾರ್ಲ ಬಾರಿ ಸ್ಟ್ರಾಂಗ್ ಇತ್ತು ಈತ ನೆಟ್ ಬೇಗ ಬೊಕ್ಕ ನಮ್ಮ ಕಾಲಿನ ಕಾಲಿ ಆ ಕಾರು ಉದ್ದದ್ದು ಅಂಚದಾರು ಆ ಕಾರ್ ನಂತರ ಜಾಸ್ತಿ ಅಗೆಲ್ಲ ಬಂದು ಬೀರ ಡೌಟ್ ಅಂಚದ ಬಲ್ಲ ಅಂಚು ಹೋಯ್ನ ಬಾರಿ ಕೊಲ್ಲಾದ ಮಸ್ತ್ ಥ್ಯಾಂಕ್ಸ್ ನಿಗ್ಲಿಗೆ ಬಾರಿ ಏರ ನಮ್ಮ ಮಗ್ಲೆತ್ತ ಏರಲ್ಲ ತೊಂದರೆಜ್ಜಿ ಅಂಚಿಗೊಂಜಿ ಇಂಚಿಗೊಂಜಿ ತೊಂದರೆಜ್ಜಿ ಏರಲ್ಲ ವಿನ್ನ ಇರತ್ತ ಬಾರಿ ಪೊರ್ಲದ ಕೂಟ ನನ್ನ ಮಿತ್ತಗಳ ಇಂಚನೆ ಪ್ರತಿ ವರ್ಷಲ ಪ್ರತಿಯೊಂದು ನೆಟ್ಟಿಲ ಜಾಸ್ತಿ ಜನ ಮತ್ತದು ಈ ಕೂಟ ಇಂಚನೆ ನೆರವೇರಿಸೋದು ಏನೊಂದಿಲ್ಲ ಥ್ಯಾಂಕ್ ಯು ಈರ್ ಮುಗಿನ ಬರ್ತಾರೆ ಈರ್ ಮುಗಿನ ವಿಡಿಯೋ ಬರ್ತೀನಿ ತೆಪ್ಪಲೆ ಅಲ್ಲೇ ಬೋಲೆ ಒಟ್ಟಿಗೆ ಬೋಲೆ ಸೂಪರ್ ಜೋಡಿ ಹಾಂ ಇನ್ನಿತ ಗೇಮ್ ಹುಡಿ ಏರ್ತಿ ಪ್ರೈಸ್ ದಿತ್ತಾರೆ ಇಲ್ಲಿಗೆ ಎತ್ತಿಕೊಂಡು ಎಂಬೆರೆಗೆ ಎತ್ತಿ ಮಲ್ಲೆ ಒಂಜೇ ಇಲ್ಲ ಅದೇ ಮಲ್ಲೆ ಒಂಜೇ ಇಲ್ಲ ಗತಿ ಒಂಜೆ ಇಲ್ಲ ಒಂಜೆ ಟೀಮ್ ಬಾರಿ ಅಂದು ಥ್ಯಾಂಕ್ಸ್ ಮಸ್ತ್ ರಾಯ್ ಸೀತಾಲಾಗ ಪಾಡಿ ಮುಟ್ಟ ಬೋತೇರು ಮಾತ್ರ ಅದಾ ಅಂಡ ಇನ್ನಿತ ಈ ಸ್ಪರ್ಧೆ ಕೊಂಚ ಪೊರ್ಲು ದಿಂಜಾಯಿನ ಪಲ್ಲು ಇಪ್ಪನ ಸ್ಪರ್ಧೆ ಆದಿಪ್ಪು ಸೊಪ್ಪು ಸ್ಪರ್ಧೆ ಆದಿಪ್ಪು ಜೋಕಲ್ನ ಕಪ್ಪೆ ಓಟ ಆದಿಪ್ಪು ಅದನ್ನಂಟ 3 ಕಾಲಿನ ಓಟ ಆದಿಪ್ಪು ಬಾಲ್ ಪಾಸಿಂಗ್ ಆದಿಪ್ಪು ಬೇಜ ಲಾಸ್ಟ್ ಹಂತ ನಮ್ಮ ಕಾಲದರ್ಪಣ ಈ ಒಂದು ಸ್ಪರ್ಧೆದ ಕೊನೆ ಹಂತದಲ್ಲ ರಾಸನ ಇತ್ತೆ ಜಸ್ಟ್ 1 ಮಿನಿಟ್ ವಿಡಿಯೋ ಪಂದು ಪೋಯಿನಿ ರಾಸನ್ನೆ ಯಾನ್ ಕರದರ್ಪಣೆಟ್ಟು ಯಾನೇ ಬಹುಮಾನ ಪಾಡ್ದು ದರ್ತಾಂಡ್ ಅದೇ ದರ್ತಾಂಡ ಒಂಜಿ ವೇಳೆ ಕರದರ್ಪು ಎಲ್ಲ ಮೊಬೈಲ್ ದರ್ಪು ರೂಪಕ ನೇ ರೂಪಕ ಆರು ಕಡೆಕ್ಲ ತುಲೆ ಇರ್ನ ಪಾತೆ ಆರು ಪಾತ್ರ ಒರಿಪಾಯಿ ಜರ ಅವಕಾಶ ಇದೆ ಕರದರ್ಪ ರಾಜಣ್ಣ ಚಮತ್ಕಾರದಲ್ಲಿ ಕಾರ್ಯಕ್ರಮದ ಪುರ್ಲುಂಡು ಪಟ್ಟಣ ಕೆಲಸ ನಮ್ಮೊಟ್ಟಿಗೆ ಮತ್ತೊಂದು ನಮ್ಮ ಮೂಜಿ ಕ್ಲಬ್ಬಿನ ಪರಮಾತ್ರ ಧನ್ಯವಾದ ತೊಂದಿಲ್ಲ ಪುಣ್ಯವನಕಲ್ನ ಕರದರ್ಪಣ ಸ್ಪರ್ಧೆ ಆವಗೊಂಡು ಸುರುತ್ತ ಸ್ಪರ್ಧಾ ವಿಜಯ ಲೇಡಿ ಆಫ್ ಲಾರ್ಟೋ ಹಿಲ್ಸ್ ಅರುಣಾ ಸುರೇಶ್ ಚಿನ್ಮಯ್ ಶೆಟ್ಟರ್ 2ನೇ ಪ್ರತಿಸ್ಪರ್ಧಿ ಚಿನ್ಮಯ್ ಶೆಟ್ಟರ್ ಬೇರೆ ದತ್ತಲಕ್ಕ ತೋದುಡೆ ಅಲೆ ಕಾಲ್ ಸೀದ ಕುಗುದಾದೆ ಬಾರ್ ಕುಗುದಾದೆ ಬಾರ್ ಆಗಲೇ ಪ್ರಾಪ್ ಅಂತಿದ್ರ ಕುಗುದಾಟೆಗ ಓ ಅಬ್ಬ ಅಲೆಗೆ ನಂದ ಜನ ನಂದ ಜನ ಅಲ್ಪನೆ ಓ ಮಾಡಿ ಆಯ್ಯ ಪಾಡೊಂದು ಬೋಂದಲ್ಲಿ ಸಿದ್ದಗಟ್ಟೆ ಪಾಲ್ಗೊಂಡಿದ ಫಸ್ಟ್ ಲೇಡಿ
ಯಾರಿಗಳು ಯಾರಿಗಳು ಆ ವೀರವನಿತೆ ಹೋಗು ಬರ್ಲೆ